ತುಪ್ಪ ಪಾಡೋಂಗ ದ್ರಾಕ್ಷಿ ಗೋಡಂಬಿ ಫ್ರೈ ಮಾಡ್ತೇನೆ ನಾನು 2 ಸ್ಪೂನ್ ತುಪ್ಪ ಪಾಡೋದಿಲ್ಲ ದ್ರಾಕ್ಷಿ ಗೋಡಂಬಿನ ಶೋಕ್ ಮಾಡ್ತು ಫ್ರೈ ಮಾಡ್ತಾನೆ ಗೈ ಪಾಯಸ ಪಾಡೋಣ ಮಿಕ್ಸ್ ಮಾಡ್ಕೊಂಡು ನಾನು ನಾವು ತೆಲುಗು ಅನ್ಕೊಳ್ಳಿ ಗಟ್ಟಿ ಬೋಡನ್ನು ಕಟ್ಟಿಲ್ಲ ಮಲ್ಪಲ್ಲಿ ಪಾಯಸ ತಿಳಿ ವೇಸ್ಟ್ ಮಲ್ಪರಿಜ್ಜಿದಲ್ಲ ಶಾಲೆಡ್ ಪುಡ್ಡು ಬೆಲ್ಲ ಅಂಜನೆ ಬೇರ್ದ ಪೊಡಿ ಹಾಯ್ ಫ್ರೆಂಡ್ಸ್ ನಮಸ್ತೆ ಮಾತೆರೆಗ್ಲ ಉಡ್ಡಾಲ್ ದಿಂಜಿನ ಸೊಲ್ಮೇಲು ಇನ್ನೆಂಜಿ ಅಂಗನಡ್ಡು ಪುಡ್ಡು ತಿಕ್ಕೊಂಡತ್ತೆ ಗೈಸ್ ಅಂಚ ಬಾಲೆಗೆ ಪಾಯಸ ಮಲ್ತೊಂದಿಲ್ಲೆ ಡಿಫ್ರೆಂಟ್ ಅದು ಚೇಂಜಸ್ ಅದು ಬಾಲೆ ಪಾಯಸ ಬೋರ್ಡ್ ಬಂಡೆ ಅಂಚ ಇನ್ನೊಂಜಿ ಫ್ರೆಂಡ್ ಬಂದಿತ್ತೇರಿ ಇಂಚ ಬಾಲೆ ಪಾಯಸ ಮಲ್ತುಕೊರ್ನ ಲಾಯ್ಕ ತಿನ್ಪ ಜೋಕ್ಲು ಪುರ ಅಂದು ಐಕೊಂಜಿ ಮೂಲೊಂಜಿ ಬನಲ್ಲ ದಿತ್ತೊಂದೆ ಲೋ ಫ್ಲೇಮ್ ದಿಕ್ಕಿತ್ತೆ ಫಸ್ಟ್ಗೆ ಫುಲ್ ಗ್ಯಾಸ್ ಮೀಡಿಯಮ್ ದಿಯೋಡು ಮೀಡಿಯಮ್ ದಿತ್ತೆ ಅಂಚನೆ ಮೂಲು 2 ಸ್ಪೂನ್ ದತ್ತು ತುಪ್ಪ ಪಾಡಕ ಫಸ್ಟ್ಗೆ 2 ಸ್ಪೂನ್ ದತ್ತು ತುಪ್ಪ ಪಾಡಿಯೆ 1 ಕಪ್ ದತ್ತು ಪುಷ್ಟಿ ಅಂಗನಡ್ಡು ಫುಡ್ ತಿಕ್ಕುನತ್ತೆ ಗೈಸ್ ಅವೇ ಜೋಕ್ಲು ತಿನ್ಪುಜ ತೈಕಿ ಚಪ್ರ ಪಾಯಸ ದೋಸೆ ಪರ ಮಲ್ತು ಕೊರಡು ನಾನು ಶೋಕು ಫ್ರೈ ಮಲ್ಪುಗ ಘಮ ಘಮ ಬನ್ನೆಟ ಫ್ರೈ ಮಲ್ತೊಂಡು ಹಾಕೊಂಡು ಫ್ರೈ ಮಲ್ತನಂಜಿ ಕಲರ್ಲ ಚೇಂಜ್ ಆಪುಂಡು ಗಮಲ ಚೇಂಜ್ ಆಪುಂಡು ಚೂರು ಟೇಸ್ಟ್ಲ ಶೋಕ್ ಆಪುಂಡು ಇಂಚ ಮಲ್ತು ಲಾಡ್ಲ ಮಲ್ಪಲ್ಲಿ ಸೂಪರ್ ಆಪುಂಡು ಯಾನ್ ಫಸ್ಟ್ ಗೋರ ಪಾಡ್ದಿತ್ತೆ ವೀಡಿಯೋ ಮಲ್ತದ್ದು ಸಜ್ಜಿಗತ್ತೆ ಸಾರಿ ಪಾಯಸ ಎನ್ನ ಮಗೆ ಇಂಚ ಲಾಡು ಮಲ್ತುಕೊಂಡಾಗ ತಿಂದುಂಡಲ್ಲ ಆಪುಜಿ ಐಕೋಸ್ಕರ ಇಂಚ ಚೂರು ಚೇಂಜಸ್ ಮಲ್ತು ಒಂದಿಪ್ಪೆ ಮಕ್ಕ ದೂರಳ ಪೋಯಿನಲ್ಲಿ ಬರ ಜೋಕ್ಲು ಬರೀತಿನಕ್ಕೆ ನೀನೆ ಜೋಕ್ಲಿ ಇಪ್ಪರತ್ತ ಗೈ ಸೌಲ್ಕ್ರು ಕೇಂದ್ರ ಫುಡ್ಡು ಅಂಗನಡ್ಡು ಫುಡ್ಡು ತಿಕ್ಕಿನ ಬರ ದಾದ ಮಲ್ಪರಂದು ಅಂಚ ಹಿಂಗೆ ಕಲ್ತಲ್ಲ ಕಲಪುಂಡು ಯಾವ ಬಂದ್ ಮಲ್ತೊನ್ಗ ಬನೆಲ್ಲ ದಿಯೆ ಈ ಚೊಂಬು 2 ಚೊಂಬು ನೀರು ಬಾರ್ಗ ನೀರು ಶೋಕು ಕಾಯೊಂದಿಪ್ಪಡು ಒಂದೇನಿತ್ತೆ ಗಂಟಿ ಜನಕ್ಕೆ ಕಲ್ಲಡ್ಡ ಅಧಿಕ ನೀರು ಮಲ್ತದು ಅವು ಶೋಕ್ ಮಂತ್ ಕಾಯೋಡು ಇನಿ ದಾದ ಪಂಡಗ ಎಸ್ ಇನ್ನು ಅಂಗನವೆಡ್ಡು ಫುಡ್ಡು ಬೊಕ್ಕ ಬೆಲ್ಲ ಬರ ತಿಕ್ಕುಂಟ ಇತ್ತನೆ ಒಂಚು ಪಾಯಸ ಮಲ್ಪಗಂದು ನಿಕ್ಲೆಗ್ ಸೇಮಿಗೆ ಇಷ್ಟಿತ್ತು ಸೇಮಿಗೆಲ್ಲ ಪಾಡೋಲಿ ಸೇಮಿಗೆ ಸಾಬಾಕಿ ಇತ್ತನು ಸಾಬಾಕಿಲ್ಲ ಪಾಡ್ರ ಹಾಪುಂಡು ಸೂಪರ್ ಹಾಪುಂಡು ಟೇಸ್ಟ್ಲ ಜಾಸ್ತಿ ಹಾಪುಂಡು ಇನ್ನು ಖಾಲಿ ಎನ್ನ ಮಗಕ್ಕಿತ ಪಾಯಸ ಬೋಡೊಂದು ಅರ್ಜೆಂಟ್ ಆಂಡೆ ನಾನು ಇಲ್ಲಡೆ ಎಂಚಿನ ಡೈಟ್ ಮಾತ್ರ ರೆಡಿ ಮಲ್ತೊಂದು ಇಲ್ಲ ಕೈಸ್ ಮುಳ್ಳು ನೀರದೆ ಕೊದಿ ಬರೋದುಂಡತೆ ಕೊದಿ ಬರೋದು ಇಪ್ಪನಾಗ 1 ಕಪ್ ದತ್ತು ಪೇರ್ದ ಪೊಡಿ ಅಂಗನವಾಡಿ ತಿಕ್ಕುಂಡತೆ ಶಾಲೆಡ್ ಅವೇ ಪೇರ್ದ ಪೊಡಿ ಪಡೋದಿಲ್ಲ ಪೇರ್ದ ಪೊಡಿ ಪಾಡ ತಕ್ಷಣ ಇಂಥ ಕಲ್ಲಡ್ಡ ಒಂದು ಇಪ್ಪೋದು ಪೇರ್ಲ ಪಾಡೋಲಿ ಯಾನ ಪೇರ್ದ ಪೊಡಿ ಉಂಡತ್ತಂದು ಪೇರ್ದ ಪೊಡಿ ಪಾಡಿ 1 ಕಪ್ ದತ್ತ ತೊಂದೆ ಮಿಕ್ಸ್ ಮಲ್ತೊಂದು ಪಾಡೊಂದು ಇಪ್ಪಡಾಕೊಂಡು ಗಂಟೆ ಉರಿನ ಚಾನ್ಸ್ ಉಂಟು ನಿಮ್ಮಲ್ಲಿ ಮಿಕ್ಸ್ ಮಲ್ತ ನೀರು ರೆಡಿ ಮಲ್ತಿತ್ತವು ಗಂಟು ಡೈರೆಕ್ಟ್ ಅದು ಪೊತ್ತದು ಪಾಂಡ ಅದಕ್ಕೋಸ್ಕರ ಇಂಚ ನೀರು ಮಲ್ತಿತ್ತು ತಿಲಿಂಚ ನೀರು ಮಲ್ತವ ನೋಡು ತಂದೆಲ್ಲ ಪಾಡಗ ಮಿಕ್ಸ್ ಮಲ್ತು ಒಂದೇ ಬೋರ್ಡ್ ಹಾಕೊಂಡು ಗಂಟು ಕಟ್ಟಿನ ಚಾನ್ಸ್ ಉಂಡೆ ಮಿಕ್ಸ್ ಮಲ್ತು ಒಂದೇ ಪೋಡಿಚ್ಚ ಪಾಡ್ಲಕ್ಕನೆ
రైన్స్ జోక్లకి పాయసం అంತು కొర్లే సూపర్ అవుతుంది మాకు ರುಚಿಗೆ ಬೆಲ್ಲ അങ്ങനെ ತಿಕ್ಕನವೆ ಫುಡ್ ಇರ್ತಿಲಿ ಇವೇ ಬೆಲ್ಲ ಪಾಡೊಂದಿಲ್ಲ ಒಂಜಿ ಒಂತೆ ಪಾಡೊಂದಿಲ್ಲ ಮಿಕ್ಸ್ ಮಾಡ್ತಾನೀಗ ಸೂಪರ್ ಆಗಿದೆ ಪಾಯಸ ಸೇಮಿಗೆ ಇತ್ತಿನ ಬೊಕ್ಕಲ್ಲ ಸೂಪರ್ ಆಪ್ನಾಗ ಸೇಮಿಗೆ ಪಾರ್ದು ಇಂಚ ಪಾಯಸ ಮಲ್ಪಲ್ ಸೂಪರ್ ಆಪ್ನ ಗೈಸ್ ಚೂರು ತುಪ್ಪ ಆಡೋಣಗ ಚೀಪೆ ಬೋಳನ್ನು ಚೆಕ್ ಮಾಡ್ತೊಂಡು ಪೂರ ಪಾಡ್ದು ಮೀಡಿಯಮ್ ಉರಿದು ಪಾಯಸ ಮನ್ಸೋದು ಯಾವ ಪಾಯಸ ಅಂದರೆ ತಿಳಿಗೆ ಪಾಯಸ ರೆಡಿ ಆಗ್ತಲಿ ಮತ್ತೆ ತುಪ್ಪ ಪಾಡೋಣ ದ್ರಾಕ್ಷಿ ಗೋಡಂಬಿ ಫ್ರೈ ಮಾಡ್ತಾ ನಾನು 2 ಸ್ಪೂನ್ ತುಪ್ಪ ಆಡೋದಿಲ್ಲ ದ್ರಾಕ್ಷಿಲಿ ಗೋಡಂಬಿನ ಶೋಕ್ ಮಾಡ್ತಾ ಫ್ರೈ ಮಾಡ್ತಾನಗ ಗೈಸ್ ಪಾಯಸ ಪಾಡೋಣ ಮಿಕ್ಸ್ ಮಾಡ್ಕೊಂಡು ನಾನು ನಾವು ತೆಲು ಅನ್ಕೊಳ್ಳಿ ಗಟ್ಟಿ ಬೋಡನ್ನು ಕಟ್ಟಿಲ್ಲ ಮಾಡ್ಕೊಳ್ಳಿ ಪಾಯಸ ತಿಳಿ ವೇಸ್ಟ್ ಮನ್ ಪರಿಜ್ಜಿದಲ್ಲ ಶಾಲೆಡ್ ಫುಡ್ಡು ತಿಕ್ಕಿನ ಬೆಲ್ಲ ಅಂಜನೆ ಬೇರ್ದ ಪೊಡಿ ಪುಷ್ಟಿ ಉಂಡತಿ ರೆಡ್ ಪೊಂಡ ಮಗ ಇಷ್ಟ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತಾ ಸಪೋರ್ಟ್ ಮಲ್ಪ್ಲೆ ಬೊಕ್ಕರೆಕ್ಲ ಶೇರ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಗೈಸ್.